ಇಂಚ ತೂಲೆ ಮೂಲು ಮಡಲ್ ಪೂರ ರಾಶಿ ಪಾಡ್ದ ನೆತ್ತ ಕೊತ್ತಲ್ಗೆ ಪೂರ ಕಟ್ತ್‌ದ್ ಉಲಾಯಿ ಪಾಡ್ದೆ ಅನ್ಕೊನುದು ಮರಣಿ ಕಟ್ ತೂಲೆ ಯಾನ್ ಇಂಚನೆ ಪತೊಂದು ಪೋಪಿನಿ ಎಂಕ್ ಮಂಡೆಡ್ ತುಂಬರೆಗ್ ಆಪುಜಿ ಅಂಚಾದ್ ಒಂತೊಂತೆನೆ ಇಂಚ ಕೊನೊದು ಪಾಡುವೆ ಯಾನ್. ಹಾಯ್ ಮಾತ್ರಿಗ್ಲ ಗುಡ್ ಈವ್ನಿಂಗ್. ಇನಿ ಬಯ್ಯಡ್ ಬ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ಬಯ್ಯಡ್ ಪಂಡ ಚುರು ಬಯ್ಯಡ್ ಬ್ಲಾಗ್ ಶುರು ಮಲ್ಪುಗ ಮನಸ್ಸಾಂಡ ಅಂಚ ಬಯ್ಯಡ್ ಬ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ಅಂಚನೆ ಎನ್ನ ಚಾನಲ್ಗ್ ಫಸ್ಟ್ ಟೈಮ್ ತೂಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ಲ ಮಲ್ಪುಲೆ, ಅಂಚನೆ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಬೊಕ್ಕ ಶೇರ್ಲ ಮಲ್ಪುಲೆ, ವಿಡಿಯೋ ತೂದು ಸಪೋರ್ಟ್ ಮಲ್ಪುಲೆ. ಇನಿ ಯಾನ್ ಪಂಡ ಮರಿಯಲದ ಒಂಚೂರು ತಯಾರಿ ಮಲ್ಪುಗಂದು, ಮರಿಯಲ ಬರ್ರೆ ಟೈಮ್ ಉಂಡು ಆಂಡಲ ಒಂತೆ ತಯಾರಿ ಮಲ್ತಿಕಂದು. ಕಣಕ್ ಪೂರ ಒಂತೆ ಕಟ್ತ್ ಪಾಡ್ದಾರೆ ಮೇರ್ ಪಾಡ್ದೆರ್, ಅವೆಂತೆ ನುಂಗುದಿನೇನೊಂತೆ ಕಂತ್ ಪಾಡ್ಕಂದುಲ್ಲಾಯ್. ಒಂತೆ ಕಂತ್ ಪಾಡಿಯೆ ಅದಗನೆ ಚೂರು ನೆನಪಾಂಡ್ ವಿಡಿಯೋಲ ಮಲ್ಪುಗಂದು, ಅಂಚ ವಿಡಿಯೋ ಮಲ್ತೊಂದುಲ್ಲೆ. ಬೊಕ್ಕ ಅವೇ ಅಂಚ ಪೂರ ಕಿನ್ನಿ ಕಿನ್ಯ ಕೆಲಸ ಮುಗ್ಗಿಂಡ್ ಬಂದಿಜ್ಜಿ. ಇಡೀ ದಿನ ಕೆಲಸ ಮಲ್ತುಂಡಲೇ ಇಪ್ಪುಂಡು, ಮಧ್ಯಾಹ್ನ ಒಂತೆ ರೆಸ್ಟ್ ಮಲ್ಪುಂಡು, ಬೊಕ್ಕ ಬಯ್ಯದನ ಏನಾಂಡ ಕೆಲಸ ಇಪ್ಪುಂಡೆ. ಬೊಕ್ಕ ಒಂತೆ ಹಳ್ಳಿಡ್ ಜಾಸ್ತಿ ಅದೇ ಕೆಲಸ ಇಪ್ಪುಂಡು, ಪೇಂಟೆದಕ್ಲೆ ಕೆಲಸ ಇಜ್ಜಿಂದತ್ತು ಅಂಡ ಹಳ್ಳಿದ ಒಂತೆ ಬೇತೆ ಪೂರ ಕೆಲಸ ಎಕ್ಸ್ಟ್ರಾ ಕೆಲಸ ಜಾಸ್ತಿ ಇಪ್ಪುಂಡು ಬೆನ್ನಿದ ಅಂಚ ಪೂರ. ಚ ಒಂತೆ ಕೆಲಸ ಉಂಡು ಇತ್ತೆ ಪೋದು ಕಣಕ್ ಪೂರ ಒಂತೆ ಕಂತ್ ಪಾಡ್ಗ. ಕಣಕ್ದ ಕೊಟ್ಯಗ್ ಜಿಂಜ ದೀಂಡ ಬರ್ಸನ್ನ ಟೆನ್ಷನ್ ಇಪ್ಪುಜಿ, ಜಿಂಡ ಒರ ಚಂಡಿ ಆಂಡ ಬೊಕ ಐಟ್ ಉದಲ್ ಬಣ್ಣ ಪೂರ ಬರ್ಪುಂಡು, ಅವು ಬೊಕ ಜಿಂಜ ದೀಂಡ ಬೇಗ ಹಾಲ್ ಆಪುಂಡು. ಅಂಚ ಬರ್ಸ ಬೂರೊಡು ದುಂಬು ಕಂತ್ ಉಲಾಯಿ ಪಾಡ್ಗ ಅಂದ್. ಮಡಲ್ ಪೂರ ಒಂತೆ ಕಟ್ತ್ ಪಾಡ್ರೆಲ ಉಂಡು. ಯಾನ್ ಕೊತ್ತಲ್ಗೆ ಪೂರ ಒಂತೆ ಕಂತ್‌ದ್ ಮೊರಣಿ ಪಾಡ್ದೆ, ಅಂಚ ಇನಿ ಒಂತೆ ಮಡಲ್ಲ ಬೊಕ ಕಣಕ್ಲ ಕಂತ್ ಪಾಡ್ಗ ಅಂದ್ ಪೋಯಿತ್ತೆ ನಮ. ಅಂಚ ತೂಲೆ ಮೂಲು ಮಡಲ್ ಪೂರ ರಾಶಿ ಪಾಡ್ದ ನೆತ್ತ ಕೊತ್ತಲ್ಗೆ ಪೂರ ಕಟ್ತ್‌ದ್ ಉಲಾಯಿ ಪಾಡ್ದೆ ಅನ್ಕೊನುದು ಮರಣಿ ಕಟ್ತ್‌ದ್ ಮೇರ್ ಕೊರ್ತೀನಿ ಅನ್ಕೊನು ಪಾಡ್ದೆ. ಅಂಚ ಇತ್ತೆ ಮಡಲ್ ನನ ಕಟ್ತ್‌ದ್ ಪಾಡೊಡು, ಇಂಚನೆ ಕೊನೊ ಪಾಂಡ ಪೂರ ಒಟ್ರಾಶಿ ಆಪುಂಡು. ಅಂಚ ಒಂತೊಂತೆನೆ ಕಟ್ ಮಲ್ತ್‌ದ್ ಕಟ್ತ್‌ದ್ ಪಾಡೊಡು ಅಂದ್ ಇಂಚನೆ ದೀತ. ಅಂಚನೆ ಪೂರ ಕ್ಲೀನ್ ಆತುಂಡು ತೂಲೆ, ಕ್ಲೀನ್ ಆದ್ ಏತ್ ಮಲ್ಲ ರಾಶಿ ಆತುಂಡು ತೂಲೆ. ಉಂದು ತೂಕೊರ್ರೆಗ್ ನನ ಪೊತ್ತಾದ್ ಗೆಪ್ಪೊಡು ತೂಂಟನ್ ಮಲ್ಪುಗ ಪಂದ್ ಮಣ್ಣು ಪೂರ ಪಾಡೊಂಡು ಅಂಚ ಇಂಚನೆ ದೀತುಂಡು. ಅಂಚನೆ ಪೂರ ಲಾಯ್ಕ್ ಮಲ್ತ್ ಕ್ಲೀನ್ ಮಲ್ದೆರ್ ಎನ್ನ ಕಣನೆ ಪಂಡ ಅರ್ನ ಚೂರು ಫ್ರೀ ಟೈಮ್ ಇಪ್ಪುಂಡತೆ ಕಾಂಡೆ ವರತ ಬೇಲೆ ನಾಷ್ಟ ಪೂರ ಆದ್ ಚೂರು ಅರ್ನ ಕೆಲಸ ಪೋನ ಮುಟ್ಟ ಚೂರು ಇಂಚ ಕ್ಲೀನಿಂಗ್ ದ ಕೆಲಸ ಪೂರ ಆದಿಪ್ಪುಂಡು. ಅಂಚ ಇತ್ತೆ ಒಂದು ಪೂರ ನೆಟೆ ಕ್ಲೀನ್ ಮಲ್ದೆರ್, ಶೋಕ್ ತೋಜುಂಡು ಇತ್ತೆ ತೂಲೆ. ಆಂಡ ನೆಲ ಪೂರ ಇತ್ತೆ ನೀರು ಇಜ್ಜತೆ, ಅಂಚ ಒಂಚೂರು ಪೊಸ ಪೊತಿಲಕ ಆತುಂಡು. ಅಂಚನೆ ಇತ್ತೆ ಪೋಯಿ ಕಣಕ್ ಕನಕ ಮುಲಿ ಪೂರ ತೂಲೆ ಇತ್ತೆ ನುಂಗುದುಂಡು. ಒರ ಬರ್ಸಾತಿನದ ಲಾಯ್ಕ್ ಬಜ್ಜಿ ಬಜ್ಜಿ ಇತ್ತುಂಡು ತೆನ್ ಬೊಕ ಇಂಚಿ ಕಂಜಿ ಪೂರ ದೆರೊಂಬ ಬರ್ಪುಜಿ ಅತೆ ಪೂರ ಮುಲಿ ಪೂರ ನುಂಗು ಪೋತುಂಡು. ಬೊಕ ಉಂದು ಅವು ತಿಂಡ್ರೆಲ ತಿನ್ನಂದು. ಅಂಚನೆ ಯಾನ್ ಬರಡ್ಡ ಚೂರು ದುಂಬಲೆ ಮಾಮಿ ಬತ್ತುದು ಪೂರ ಕಣಕ್ ರೆಡಿ ಮಲ್ತೊಂದುಲ್ಲೆರ್. ಇತ್ತೆ ಯಾನ್ ಕೊನೊ ಪಾಡುವೆ ಅವೆನ್. ತೂಲೆ ಇಂಚ ಅಟ್ಟಿ ದೀತೆರ್, ಎಂಕುಲು ಮಂಡೆಡ್ ತುಮೋಪಿನಿ ಕಮ್ಮಿ, ಇಂಚ ಕೈಟೆ ಪತೊಂದು ಪೋದು ಪಾಡುವ. ಬೂರುಡು ಕಟ್ಟೊಂದುಲ್ಲೆರ್, ಹಗುರುಂಡು ದಿನ್ನ ಇಜ್ಜಿದಲ್ಲ ಏವಲ ಕಟ್ಟಾಂಡ್ ಪಾಪ. ತೂಲೆ ಯಾನ್ ಇಂಚನೆ ಪತೊಂದು ಪೋಪಿನಿ, ಎಂಕ್ ಮಂಡೆಡ್ ತುಂಬರೆಗ್ ಆಪುಜಿ ಅಂಚಾದ್ ಒಂತೊಂತೆನೆ ಇಂಚ ಕೊನೊದು ಪಾಡುವೆ ಯಾನ್. ಜಾಸ್ತಿ ಪತೊಂದು ಪೋರೆ ಆಪುಜಿ ಅತೆ ಕೈಟ್, ಅಂಚಾದ್ ಇಂಚನೆ ಒಂತೊಂತೆನೆ ಕೊನೊದು ಕೊಟ್ಯಡ್ ಪಾಡ್ದ್ ಬರ್ಪೆ. ಅಂಚ ಮಂಡೆಡ್ ತುಂಬೊಂಡ್ರೆ ಇಂಚೂರು ಬೆರಿ ಬೇನೆದ ಪ್ರಾಬ್ಲಮ್ ಉಂಡತೆ, ಅಂಚಾದ್ ಎಂಕ್ ಮಂಡೆಡ್ ತುಂಬಿಸತ ಬೇನೆ ಆಪುಂಡು. ಅದನ್ ಇಂಚ ಕೊನ್ಪಿನಿ ನಿಕುಲು ಎನ್ನುದಿಪ್ಪರ್ ತೂವರೆ ಗಟ್ಟಿ ಉಲ್ಲೆರ್ ದಾನಿಂದ್. ಅಂಚಾದ್ ಎಂಕ್ ತುಂಬುದು ಪತೊಂದು ಪೋರೆ ಆಪುಜಿ, ಇಂಚ ಕೈಟ್ ಕೊನೊಂದುಲ್ಲೆ. ಉಂದು ಇಲ್ಲದಲ್ಪನೆ ಕಟ್ತ್ ಪಾಡ್ದಿನ, ದೂರ ಇಜ್ಜಿ. ಮಾತ್ರ ಪೋರೆ ಎಂಕ್ ತಾದಿಯೇ ಸರಿ ಇಜ್ಜಿ, ಪೂರ ನಾಚಿಗೆ ಮುಳ್ಳುಂಡು. ಅಂಚದ ಕೊನೊ ಪಾಡ್ಗ ಕೊರಾನೆ ಪೂರೆಲ್ಲ ಕೊಂಡ್ರೆ ಬಂಗ ಆಪುಂಡು ಅತೆ. ಒಂತೆಂತನೆ ಕೆಲಸ ಮಲ್ತಿನ ನಮಕೆ ಈಜಿ. ಎಂಕುಲು ಬಯ್ಯದನ ಬಯ್ಯದನಗ ಏನಾಂಡಲ ಒಂತೆ ಕೆಲಸ ಮಲ್ತೊಂದು ಇಪ್ಪುವ ಯಾನ್ಲ ಮಾಮಿಲ. ಒಂಜೊಂಜೆ ಕೆಲಸ ಮಲ್ತುಂಡ್ರಪ್ಪ ಒಂಜೇ ದಿನ ಪೂರ ಮಲ್ತ್ ಸಾಕಾಪಿನಿಕ್ ಒಂತೆಂತೆ ಮಲ್ತುಂಡ ಮಸ್ತ್ ಈಸಿ ಆಪುಂಡು. ಮೂತುಲೆ ಗಂಜಿಗ್ ತುರುಪುನ ಕಣಕ್ ಪೂರ ರೆಡಿ ಆತುಂಡು ನಿಕಲ್ನ ಬೇಗಡೆ. Hi good morning ಮಾತೆರೆಗ್ಲ. ಚಾ ಪೂರ ಆಂಡ್ ನಿಕಲ್ನ ಎನ್ನ ಚಾ ಪೂರ ಆದಿತ್ತೆ ಒರತ ಒಂತೆ ಕೆಲಸ ಪೂರ ಆದ್ ಇತ್ತೆ ಯಾನ್ ಚೂರು ಕುಲ್ಲಿನಿ. ಅಂಚ ಇನಿ ಕೋಡೆದ ವೀಡಿಯೋನೆ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಬೊಕ ಇನಿ ಯಾನ್ ಒಂಜಿ ಬೊಂಡಸ್ ಮೀನು ಉಂಡುತ್ತಿಲ್ಲ ಐತ ಒಂಜಿ ಫ್ರೈ ರೆಸಿಪಿ ನಿಕಲ್ನ ಶೇರ್ ಮಲ್ಪೆ. ವೀಡಿಯೋ ಕಂಟಿನ್ಯೂ ತೂಲೆ. ಯಾನ್ ಬಂಡಸ ಕ್ಲೀನ್ ಮಲ್ಪುನ ಸುಮಾರು ಸರ್ತಿ ವೀಡಿಯೋ ತೋಜತೆ ಅಂಚಾದ್ ಇನಿಕ್ ತೋಜೊಂದಿಜ್ಜಿ. ಉಂದು ಸೈಜ್ದ ಆಜಿ ಏಳ್ ಬೊಂಡಸೆ ಉಂಡು ಅವೆನ್ ಕಟ್ ಮಲ್ತಿದೆ. ಇತ್ತೆ ಲುಂಬುದು ಪೂರ ಕ್ಲೀನ್ ಮಲ್ತ್ ದೀತಿನಿ. ಇತ್ತೆ ಒಂಚೂರು ಪೊರ್ತು ಮ್ಯಾರಿನೇಟ್ ಮಲ್ತೊಂದು ಎನ್ನ ದೀವರೆ ಉಂಡು ಒಂಜಿ ಅರ್ಧ ಗಂಟೆ ದೀಕ ಐಕ್ ಒಂಚೂರು ಮಂಜೊಲ್ದ ಪೊಡಿ ಪಾಡೊಂಡೆ, ಖಾರಗ್ ಚೂರು ಮುಂಚಿದ ಪೊಡಿ ದಾಯೆ ಪಂಡ ಯಾನ್ ಬೊಕ ಕಾಯಿ ಮುಂಚಿ ಯೂಸ್ ಮಲ್ತೊಂದುಲ್ಲೆ. ರುಚಿಕ್ ಬೋಡಾಯಿನಾತ್ ಉಪ್ಪು ಬೊಕ ಒಂಜಿ ಲಿಂಬೆ ಪುಳಿ ಐಟ್ ಒಂಜಿ ಇಡಿ ಪಾಡೊಂದಿಜ್ಜಿ ನೆತ್ತ ಬದಲು ವಿನೇಗರ್ ಬೇತೆ ಒವು ಪುಳಿಲ ಪಾಡೊಲಿ ಅರ್ಧ ಲಿಂಬೆ ಪುಳಿಲ ಪಾಡೊಂಡೆ. ಪುಳಿಕ್ ಅವ್ವೇ ಬೋಡು ಪಂದಿಜ್ಜಿ ಬೇತೆ ಪುಳಿತ ನೀರ್ಲ ಪಾಡೊನೊಲಿ. ಇತ್ತೆ ಸರಿ ಮಿಕ್ಸ್ ಮಲ್ತುದು ಒಂಜಿ ಅರ್ಧ ಗಂಟೆ ಮ್ಯಾರಿನೇಟ್ ಮಲ್ತುದು ದೀಕ. ಅಂಚನೆ ಉಂದು ಮ್ಯಾರಿನೇಟ್ ಆವೊಂದು ಇಪ್ಪನಗ ಮಸಾಲ ರೆಡಿ ಮಲ್ಪುಗ. ಕೊತ್ತಂಬರಿ ಸೊಪ್ಪು, ಶುಂಠಿ, ಪುದೀನ, ಕಾಯಿ ಮುಂಚಿ, ಬೆಳ್ಳುಳ್ಳಿ. ಕಾಯಿ ಮುಂಚಿಲ ಒಂದು ಮಸ್ತ್ ಖಾರದಾತ್. ಈತ್ ಪೂರ ಉಂದೆನ್ ಮಿಕ್ಸಿ ಜಾರ್ ಪಾಡ್ದ್ ತುಂಗ. ಮಿಕ್ಸಿ ಜಾರ್ ಪಾಡ್ದೆ ಇತ್ತೆ ಗ್ರೈಂಡ್ ಮಲ್ಪುಗ. ಗ್ರೈಂಡ್ ಆದ್ ಮಸಾಲೆಲ ರೆಡಿ ಆತುಂಡು. ಗ್ಯಾಸ್ ಡ್ ಒಂಜಿ ಬಾಜನಲ ದೀಯೆ ಯಾನ್. ಉಂದೆಕ್ ಚೂರ್ಲ ಎಣ್ಣೆ ಪಾಡ್ದಿಜಿ. ಫಸ್ಟ್ ಮ್ಯಾರಿನೇಟ್ ಮಲ್ತಿದ್ದೆ ಐಟ್ ಒಂಚೂರು ನೀರ್ದ ಪಸೆಲೆ ಬುಡ್ತುಂಡು. ಅವು ಅಂಚ ನೀರು ಬುಡ್ಪುಂಡು. ನಮ ನೀರು ಪಾಡ್ದಿನತ್ತ್. ಇತ್ತೆ ಗ್ಯಾಸ್ ಆನ್ ಮಲ್ತುದು ಉಂದೆನ್ ಒಂಚೂರು ಪೊರ್ತು ಇಂಚ ಡ್ರೈ ಆದ್ ಎಣ್ಣೆ ದಾಲ ಪಾಡ್ರೆ ಇಜ್ಜಿ ಡ್ರೈ ಆದ್ ಫ್ರೈ ಮಲ್ತುದು ಗೆತೊಂಗ. ನೆಟ್ಟ್ ನೀರ್ದ ಅಂಶ ಉಂಡು ಅಂಚಾದ್ ನೀರು ಬುಡೊಂದೆ ಇಪ್ಪುಂಡು ಒಂತೆ ಪೊರ್ತು. ಐಡ್ದ್ ಬೊಕ್ಕ ಉಂದೆತ ನೀರು ಪೂರ ಡ್ರೈ ಆಪುಂಡು. ಅದ ಮುಟ ಉಂದೆನ್ ಒಂಚೂರು ಫ್ರೈ ಮಲ್ತೊಂದೆ ಇಪ್ಪೊಡಾಪುಂಡು. ಯಾನ್ ಜಾಸ್ತಿ ಆದ್ ಉಂದು ವೀಡಿಯೋ ಸ್ಕಿಪ್ ಮಲ್ದಿಜಿ. ಡೀಟೇಲ್ ಆದ್ ನಿಕಲೆಗ್ ತೋಜೊಂದುಲ್ಲೆ. ಅಂಚ ಚೂರು ವೀಡಿಯೋ ಮಲ್ಲಾದಿಪ್ಪು ಆಂಡಲ ನಿಕಲೆಗ್ ಈಸಿ ಆಪುಂಡು ಮಲ್ಪರೆಗ್ ಎಂಚ ಪೂರ ಮಲ್ಪುನು ಪಂದ್. ಯಾನ್ ನಾನ್ ಸ್ಟಿಕ್ ಆತೆ ಉಂದು ಬಿಸಲೆ ದೀತಿನಿ. ಅಂಚಾದ್ ಅಡಿಪತ್ತುಜಿ ಆಂಡಲ ಯಾನ್ ಮೋತೊಂದಿಪ್ಪೆ ಪಂಡ ಟರ್ನ್ ಆವೊಂದೆ ಇಪ್ಪುಂಡು ಅತೆ ಅದಗ ಬೇಗ ಫ್ರೈ ಆಪುಂಡು ಪಂದ್. ನೀರು ತೂಲೆ ನೆಟ್ಟ್ ಮಸ್ತ್ ನೀರು ಉಂಡಿತ್ತೆ. ಸರಿ ಕುದಿ ಬತ್ಪಿಲಕ ಕುದಿ ಬರೊಂದುಂಡು. ನೀರು ಆಜಿದಿಜಿ ನೀರು ಸರೀಟ್ ಆಜೊಡುಂದು. ಅದಗನೆ ಬೇಯ್ದಿಲ ಇಪ್ಪುಂಡು ಬೊಕ್ಕ ಟೇಸ್ಟ್ಲ ಎಡ್ಡೆ ಬರ್ಪುಂಡು. ನೆಕ್ಕ್ ಜಾಸ್ತಿ ದಾಲ ವಸ್ತ್ ಬೋಡು ಪಂದ್ಲ ಇಜ್ಜಿ ಸಿಂಪಲ್ ಆತ್ನ ರೆಸಿಪಿ ನೀರು ತೂಲೆ ಮಸ್ತ್ ಉಂಡು. ಬೊಕ್ಕಲ ಅವು ಬೇಯೊಂದು ಬನ್ನಗ ಐಟ್ ಇತ್ತಿನ ನೀರುನ್ ಪೂರ ಪಿದಯಿ ಬುಡ್ಪುಂಡು. ಅಂಚಾದ್ ಅವು ತಿನ್ನಗ ತೂಲೆ ಗಟ್ಟಿ ಗಟ್ಟಿ ಪಂಡ ಒಂಥರ ಬೇತೆ ಟೈಪ್ ಉಪ್ಪುಂಡು. ಅಂಚ ಆಪಿನ ಟೇಸ್ಟ್ ಅದು. ಇತ್ತೆ ನೀರು ಪೂರ ಆಜೊಂದು ಬರೊಂದುಂಡು. ತೂಲೆ ಒಂತೆ ಡ್ರೈ ಆವೊಂದು ಬತ್ತುಂಡು. ನಮ ಎಣ್ಣೆ ಪಾಡಂದೆನೆ ಶೋಕುಡು ಫ್ರೈ ಮಲ್ತ ತೂಲೆ ಉಂದೆನ್. ನಾನ್ ಸ್ಟಿಕ್ ಬಾಜನನೆ ಆವೊಡು ಪಂದಿಜ್ಜಿ ನಮನ ಬೇತೆ ಬಾಜನೊಡ್ಲಲ ಐಕ್ ಇಂಚನೆ ಆಪುಂಡು ಬೇಯ್ಪುಂಡು. ಸರಿ ಡ್ರೈ ಆತುಂಡತೆ ಗ್ಯಾಸ್ ಆಫ್ ಮಲ್ತೆ. ಉಂದೊಂಜಿ ಪ್ಲೇಟ್ ಪಾಡ್ದ್ ಗೆತೊನುವೆ. ಇತ್ತೆ ಯಾನ್ ಅವ್ವೆ ಬಿಸಲೆನ್ ದೀಯೆ ನಿಕ್ಲು ದೆಕ್ಕುದು ದೀಪುಂಡ ದೆಕ್ಕುದು ದೀವೊಲಿ. ಐಕ್ ಒಂಜಿ ರಡ್ಡ್ ಸ್ಪೂನ್ ದಾತ್ ತಾರದೆಣ್ಣೆ ಪಾಡೊಂಡೆ. ಉಂದು ದೆಕ್ಕುಜಿಡಲ ದಾಲ ತೊಂದ್ರೆ ಇಜ್ಜಿ. ಗ್ಯಾಸ್ ಮಸ್ತ್ ಫಾಸ್ಟ್ ದೀವೊಡ್ಚಿ. ಎಣ್ಣೆ ಬೆಚ್ಚ ಸಾಸಿವೆ ಪಾಡೊಂಡೆ ಒಗ್ಗರಣೆಗ್. ಅಂಚನೆ ಒಂಜಿ ನೀರುಳ್ಳಿಲ ಕಟ್ ಮಲ್ತ್ ಅವೆನ್ ಇತ್ತೆ ಸಾಸಿವೆ ಪೂಡ ಆಂಡತೆ ಇತ್ತೆ ಪಾಡೊಂದುಲ್ಲೆ. ಒಂತೆ ಫ್ರೈ ಆಂಡ್ ಅವು ಜಾಸ್ತಿ ಕಲರ್ ಚೇಂಜ್ ಆನ ಮುಟ ಫ್ರೈ ಆವೊಡು ಪಂದ್ ಇಜ್ಜಿ. ಅದೋಟ್ ಒಂಚೂರು ನೀರುಳ್ಳಿ ಪಾಂಡೆ ಅವು ದಾಯೆ ಮಸಾಲ ದೊಟ್ಟು ಬೊಕ ಬೇಯ್ಪುಂಡು ಅದಗ ಸರಿ ಆಪುಂಡು. ಇತ್ತೆ ಗ್ರೈಂಡ್ ಮಲ್ತಿತ್ತೆ ಮಸಾಲ ಅವೆನ್ ಪಾಡೊಂದುಲ್ಲೆ ನೆಕ್ಕ್. ಗ್ರೀನ್ ಮಸಾಲ ಪೂರ ಬೊಂಡಾಸ್ ನಿಕುಲು ಟ್ರೈ ಮಲ್ತುದು ತೂಲೆ ಐತ ಟೇಸ್ಟ್ ಎಂಚ ಇಪ್ಪುಂಡು ಪಂದ್ ಒಂಚೂರು ನೀರ್ಲ ಪಾಡೊಂಡೆ ಯಾನ್. ನೀರು ಪಾಡ್ಚಡ ಬೇಕ ಬೇಗ ಡ್ರೈ ಆಪುಂಡು ಐಕಾದ್ ಯಾನ್ ನೀರ್ಲ ಪಾಡುನ್ನಿ. ಒಂಜಿ 2 ನಿಮಿಷ ಇಂಚನೆ ಚೂರು ಫ್ರೈ ಮಲ್ಪುಗಯ. ಲಾಯ್ಕಡ್ ಫ್ರೈ ಆತುಂಡು. ಉಂದು ಫ್ರೈ ಆವೊಂದು ಬನ್ನ ಗ್ರೀನ್ ಕಲರ್ ಇತ್ತಿನ ಒಂಚೂರು ಕಲರ್ಲ ಚೇಂಜ್ ಆವೊಂದು ಬರ್ಪುಂಡು. ಇತ್ತೆನೆಕ್ಕೆ ಯಾನ್ ಸುರುಟು ಫ್ರೈ ಮಲ್ತಿದ್ದೆ ಅವೆನ್ ನೆಕ್ ಪಾಡೊಂದುಲ್ಲೆ. ಮಿಕ್ಸ್ ಮಲ್ಪುಗ. ತೂವರೆಗೆ ಶೋಕ್ ತೋಜುಂಡು ಅತೆ ಎಡ್ಡೆ ಟೇಸ್ಟ್ಲ ಮಸ್ತ್ ಶೋಕ್ ಇಪ್ಪುಂಡು. ಒರ ಟ್ರೈ ಮಲ್ತಿಲ್ಲೆ ಉಂದು ಒಂಜಿ ಪ್ಲೇಟ್ ದಾತೆ ಆಯಿನಿ ಒಂಜಿ ಐನಾಜೆ ಇತ್ತಿನತೆ ಅಂಚ ಅದು ಚೂರೇ ಆತುಂಡು. ಫಸ್ಟ್ ಸರಿ ನಮ್ಮ ಮಲ್ಪನ ಏಪಲ ಚೂರ್ಲ ಮಲ್ತುಂಡ ಎಡ್ಡೆನೆ ನೆಕ್ ನೆಕ್ ಚೂರು ನೀರ್ಲ ಪಾಡುವೆನ್ ಮಸ್ತ್ ಡ್ರೈ ಆರೆ ಬಲ್ಲೆದ ಐಕ್ಕೋಸ್ಕರ ಮಸಾಲ ದೊಟ್ಟು ಒಂಚೂರು ಬೇಯೋಡತೆ ಐಕ್ ಅದೊಂಚೂರು ನೀರು ಪಾಡ್ದು ಬೊಕ್ಕ ಡ್ರೈ ಮಲ್ಪುವೆ. ಫಸ್ಟ್ ಟೈಮ್ ನಮ್ಮ ಒಂಜಾತ್ ಮಲ್ತದ್ದು ಎಡ್ಡೆ ಆಯ್ಜಿಂದಾಂಡ ಐಕ್ ಒಂದೊಂತೆನೆ ಟ್ರೈ ಮಲ್ತೂಲೆ. ಬೊಕ್ಕ ಚೂರು ತಿನ್ನ ಟೇಸ್ಟ್ ಇಜ್ಜಿಂಡಲ ಜಾಸ್ತಿ ಇಪ್ಪುಂಡು ಲೆಕ್ಕಡ್ ಮಿತ್ತ್ ತಿಂಡ ಐತ ಟೇಸ್ಟ್ ಲ ಪೋಪುಂಡು. ಲಿಮಿಟ್ ಆದ್ ತಿಂಡ ಐತ ಟೇಸ್ಟ್ ಮಸ್ತ್ ಶೋಕ್ ಇಪ್ಪುಂಡು. ಇತ್ತೆ ಡ್ರೈ ಆವೊಂದು ಬತ್ತುಂಡು. ಯಾನ್ ಕೊತ್ತಂಬರಿ ಸೊಪ್ಪು ಗ್ರೈಂಡ್ ಮಲ್ಪನ ಪಾಡ್ದೆರ್ ಅಂಚಾದ್ ಕುಡೊರ ನೆಕ್ ಪಾಡೊಂದುಜ್ಜಿ ನಿಗಲ ಇಷ್ಟ ಇತ್ತುಂಡ ಪಾಡೊನೊಲಿ ನೆಕ್. ರೆಡಿ ಆಂಡ್ ದಾಲ ಜಾಸ್ತಿ ಪೊರ್ತಿಜ್ಜಿ. ಮಸ್ತ್ ಶೋಕು ಟೇಸ್ಟ್ ಆಪುಂಡು ಮಾತ್ರ ವರ ಖಂಡಿತ ಟ್ರೈ ಮಲ್ತುಲೆ. ಈ ಪಲ ಯಾನ್ ನೆತ್ತ ಬೊಂಡಸ್ದ ಮಸ್ತ್ ರೆಸಿಪಿ ಶೇರ್ ಮಲ್ದೆ ಬೇತೆ ಬೇತೆ ಟೈಪ್ದ ಅಂಚನೆ ಒಂಜೊಂಜನೆ ಟ್ರೈ ಮಲ್ತುಲೆ. ಬೊಕ್ಕ ನಿಕಲ್ನ ಎಂಚ ಆಂಡ್ ಪನ್ಲೆ ಎಂಕ್ ಕಮೆಂಟ್ ಮಲ್ತುದುಲ ಪನ್ಲೆ. ಯಾನ್ ಗ್ಯಾಸ್ ಆಫ್ ಮಲ್ದೆ. ತೂಲೆ ಶೋಕು ಡ್ರೈ ಆದ್ ಆತುಂಡು. ಮಸ್ತ್ ಶೋಕ್ ಆತುಂಡು. ಯಾನ್ ಮಲ್ದೆ ಪಂದ್ ಪನ್ಪಿನತ್ ಮಸ್ತ್ ಶೋಕ್ ಆತುಂಡು. ಬೊಕ್ಕ ಯಾನ್ ಟೇಸ್ಟ್ ತೂದು ನಿಕಲುಂಟು ಬೊಕ್ಕ ವಾಯ್ಸ್ ಓವರ್ ಕೊರ್ಪಿನತ್ ಯಾನ್ ಒವ್ಲ ರೆಸಿಪಿ ಮಲ್ಪಡ. ಎಡ್ಡೆ ಆತುಂಡ ಮಾತ್ರ ಎಡ್ಡೆ ಆತುಂಡು ಪನ್ಪೆ. ಬೊಕ್ಕ ಯಾನ್ ಶೇರ್ಲ ಮಲ್ಪುನು ಎಡ್ಡೆ ಆತಿನ. ಇಂಚ ಕೆಲವು ರೆಸಿಪಿ ಯಾನ್ ಟ್ರೈ ಮಲ್ತುಪೆ ಅವು ಎಂಕ್ ದಾಲ ಆತ್ ಇಷ್ಟ ಆಯ್ಜಿಂದಾಂಡ ಯಾನ್ ನಿಕಲುಂಟು ಬೊಕ್ಕ ಕೂಡ ಶೇರ್ ಮಲ್ಪರೆ ಪೋಪುಜಿ. ಒವು ರೆಸಿಪಿ ಎಂಕ್ ಇಷ್ಟ ಆಪುಂಡು ಎಡ್ಡೆ ಆತುಂಡು ಅವೆನ್ ಮಾತ್ರ ಯಾನ್ ಶೇರ್ ಮಲ್ಪುನು. ರೆಡಿ ಆತುಂಡು ತೂಲೆ. ಒಂಜಿ ಪ್ಲೇಟ್ ಪಾಡ್ದ್ ಗೆತೊಂಡೆ ತೂಲೆ ತೂವನಗ ಏತ್ ಎಡ್ಡೆ ಉಂಡತೆ ಬಾಯಿಡ್ ನೀರು ಬರ್ಪಿಲಕ. ಅಂಚನೆ ಟೇಸ್ಟ್ ಡ್ಲ ಸೂಪರ್ ಇಪ್ಪುಂಡು. ಅಂಚ ಉಂದು ಎನ್ನ ವಿಡಿಯೋ ನಿಕಲೆಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪರೆ ಮದೆ ಪೊಡ್ಚಿ. ಅಂಚನೆ ಶೇರ್ಲ ಮಲ್ಪುಲೆ ಮಸ್ತ್ ಆಯ್ನಾತ್ ಎನ್ನ ವಿಡಿಯೋಸ್ ಪೂರ ಮಾತ ನಿಕಲೆ ಫ್ಯಾಮಿಲಿ ಮೆಂಬರ್ಸ್ ಗ್ ಶೇರ್ ಮಲ್ಪುಲೆ. ಅಂಚನೆ ಸಪೋರ್ಟ್ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲ ನಡ ಸಬ್ಸ್ಕ್ರೈಬ್ ಲ ಮಲ್ಪುಲೆ. ಪನೊಂದು ಇನಿತ ವಿಡಿಯೋ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. Okay bye.